ಈಸಾಗೆ ಫಾಣು එකදේගේ ފާނުގެ ދެ އަސްހާބީންނަ ފާޅުވެ ވަޑައިގެ އެމީހުން އުފަލުން އެހެން އަސްހާބީންގެ ގާތަށް ދިޔަ މާ ސާހިބާ އަލުން ދުނިޔެ ވަޑައިގަން ފި ސަމޫން އެކަލޭގެ ފާނު ދެކެފި ދިޔަ މަގުމަތި އެކަލޭގެ ފާނާ ބައްދަލުވެ ފުރަތަ މަނުވެސް އެންގު ހަރުމިނަށް އެކަލޭގެ ފާނު އެގުނީ ރޮށި ބައިބައި ކުރެވު ނާސްގައೇ އެކަލޭގެ ފާނު ރަށަށް ވަޑައިގަތި ކީވެ ބާ अस्सलाम अलैकुम ಕದೇಮೆ ನುತನಾಸಪತಿ ತಿಬಿ ಕೀವೆ ಕದೇಮೆಂಗೆ ಹಿತುಗ ಶಕ್ಕುತತ್ತಿ ಓಫೆದೆನಿ ಕೀವೆ ದೆಕಿ ಬಲ ಮಗೆ ಅತ ಫಯಬ್ ಬಲಾ ಬಲ ದೆಕಿ ಬಲ ಮೀ ಹಮ ಆಹರೆ ಆಹರೆಂ ಗ್ಯಾಗೆ ಅಲ್ಲ ಬಲ ಏರುಂ ಎಂಗೇನೆ ಮಮ್ಮಿ ರೂಹೆನ್ನಮ ಮಗೀಗ್ಯಾಗ ಮಹಾ ಕಟ್ಟೆನ್ನುವಾನೆನ್ನು ಮೀ ಆಹಾರೆಂ ಕದೆಮೆಂ ಗಾತುಗ ವೀರು ಬುಣಮುಂದಿಯ ವಾಹಕತ ಮೂಸಾಗೆ ಫಾಣಾ ರಸೂಲುಂಗೆ ಬಸ್ಫುಳ ಅತಿ ಜಬೂರುಗ ಆಹಾರನಾಮೆದ್ ಲಿಯೇಫಾವಿ ಫದ್ಯಾಂ ವೆನಿಮೇನೆ ಮಿಫದ್ಯಾನ್ ಲಿಯವಿಗೆಂವೆ ಅಲ್ ಮಸೀಹು ಅಣಿಯಾಲಿಬಿ ಮರುವಾಣ ಅದಿ ತಿಮ್ಮನೆವಾದು ಅಲುಂದಿರಿ ದುನಿಯಂ ಅಣ್ಣಾಣ ಅದಿ ಎಕದೇಗೆ ಫಾಣುಗೆ ನಮುಗ ದುನಿಯೇಗೆ ಹುರಿಯಾ ಗೌಮಕ ಫಾಫುಫುಸೆವಿ ದಿನ್ನೆವೇನೆ ಕಮಗೆ ಹಬರು ಎಂಗೇನೆ එකම් ෆෙෂේනී ජෙරුසලම්ග මිකන්තකන් හිකිදේනී කදේමෙ ආහාරෙන්ගේ බප්ප වෞදුවේ එහීතිරියා හුදු ආහාරෙන් කදෙමෙන් ගාත ෆොනුවාන මිරෂුම් බේරන් නුගස් මඩුකුරේ මෑරස් කලාගේ මතිවැරි බාර්ෆුළු දෙව්වන්දෙන් මඩුකුරේ